Yes guys, ಎಂಕಲು ಕಂಡಡುಲ್ಲೈತೆ. ಸತ್ಯ ಅಮ್ಮನಕ್ಲ ಬಂಗೊಂಡದೆ ನಮ್ಮ ಏನು ಅನುಭವಿಸೋನೇ ಗೊತ್ತಾಬನೆ. ದುಂಬು ಎಂಚ ಮಲ್ತೊಂದು ಇತ್ತೆರ ಪಾಪ ಮರಿಯಲ್ಲ ಅನಗ ಕನಕದ ಅವಶ್ಯಕತೆ ಜಾಸ್ತಿ ಆತ. ಎಸ್, ರಡ್ನೇ ಸರ್ತಿದ ಎನ್ನ ಮೋನೆ ತೋಜಿನ ಹೆಜ್ಜೆ ಗೊತ್ತಿಜಿ. ರಡ್ನೇ ಸರ್ತಿದ ಕನಕ ಕೊಣೊಂದುಲ್ಲೆ. ಎನ್ನ ಮೋಕ್ಯದ ಗಣೇಶರು ಬೈದೇರು. ಅಮ್ಮಗ ಬಚ್ಚಿಂಡು ಐಕ್ ಯಾನೆ ಹೋಯ್ತು ಒಂದುಲ್ಲೆ. ಈ ಮಾತ್ರೆಗ್ಲ ನಮಸ್ತೆ. ಮಸ್ತ್ ದಿನ ಬೊಕ್ಕ ವ್ಲಾಗ್ ಮಂತೊಂದುಲ್ಲೆ. ಇನಿ ದಾದ ಸ್ಪೆಷಲ್ ಗೊತ್ತುಂಡೆ? ಎನ್ನ ಮೆಗ್ದಿ ಜೀವಿತ ಬೈದೇರು. ತರಕ ಪೂರ ಆಯಿಲ್ ಪಾರ್ದೆ. ಹಲೋ ಗೈಸ್. ಮೇರೆ ತರಕ ಆಯಿಲ್ ಪಾದೆ ಎನ್ನ ಕುದ್ರಲ್ಲಿ ಮೇರೆ ಮಗಲ್ಲ ಕಡಿದಿರ್ತಾರೆ. ಸದ್ಯಗಿತ್ತೆ ಎಂಕಲ್ ರೈಲ ಪಟ್ಟದಂಚಿ ಪೋಂದುಲ್ಲ. ದಾಯಪಂಡ ನಮ್ಮ ಕನಕ್ ಮಲ್ತೊಂದುಲ್ಲೇರು, ಅಂಚ ಅದಂಚಿ ಪೋಂದುಲ್ಲ. ಅಲ್ಲಿ ಇಂಥ ವ್ಲಾಗ್ ಶುರು ಮನ್ಪುಗ. ಎಸಿತೆ ತುಲೆ, ಕಂಡದಂಚಿ ಬೈದೆ. ನಮ್ಮ ಮಗಲ್ ಬಲ್ತಾಳೆ, ಇಂಚಿ ಜೀವಿತ ಬಲ್ತಾಳೆ. ತುಲೆ, ನಮ್ಮ ಬರಂದುಲ್ಲೇರು ಪಿರಾವಡೆ ಕನಕ ಕನಕ. ಅದಕ್ಕೆ ಎಣ್ಣೆ ಬಾರ್ದು ಪೋಂದುಲ್ಲ ಗೈಸ್. ನನ್ನ ಮಗಳಿಗೆ ಏಪಲ ಚಪ್ಪಲಾಡು ನೀ ಮರತ್ತ ನಿಂಕ್ ಆಂಡಲ ಬುಡೊಡಿಗೆಲೇನು ದೊಂಬು ಸೋಕೋಜುನು ಮೋನೆ. ವಸಂತಕ್ಕೆ ಎಂತ ನೋಡುದು? ಇಂಚಿನ ದುಬ್ನೆ. ಓ ವಸಂತಕ್ಕ. ಲಕ್ಕ ಲಕ್ಕ. ಬೋ ಬೋ, ಎರಡೇನೆ ಅಂಕಲ್ ಜೋರಾತೇನು. ವಸಂತಕ್ಕ ಇತ್ತೆ ನಮ್ಮ ಮಗಲೇನ ಪಿರಾವಡೇನೆ ಜೀವಿತ ಬಲಿಪು ತೋಪವೆ ತೋಪ ಬಂತಲೆ ಯಾರ ಮೊದಲೇ. ಮಗ ಬೂರ್ನ ಓಲಿಪ್ಪಾರು ಇಂಚಿ ಬಾ. ಎಸ್ ಗೈಸ್, ಎಂಕಲು ಕಂಡಡುಲ್ಲೈತೆ. ಎನ್ನ ಮೊಬೈಲ್ ಹ್ಯಾಂಗ್ ಅವನುಂಡ ಕಾರ್. ಹಾಂ, ಸರಿ ಅಂడి. ಕಂಡಡುಲ್ಲೈತೆ. ತುಲೆ ಜೀತಾ, ಉಚ್ಚುದುಚ್ಚಿ ಎಂಚಾಂಡ್? ದಾದ ವಿಷಯ ಬಂದು ಕನ್ನಡ ಬ್ಲಾಗ್ ಇಡ್ತುಲ್ಲವಾ? ಉಚ್ಚುದುಚ್ಚಿನಿ ತುಚ್ಚಿನತ್ತು ಉಚ್ಚಿ ಮೇಲೆ ಊರ್ನಿ, ಉಚ್ಚು ಮೇಲೆ ಊರ್ನಿ ಜೀತನ. ಅದಾದ ಪಂದು ಕನ್ನಡ ಬ್ಲಾಗ್ ಇಡ್ತುಲೆ. ಪಾಪ ವಾ ಬುಲಿಪು ಗೊತ್ತುಂಡೆ. ಎನ್ನ ಮಗಳಿಗೆ ಭಾರಿ ಖುಷಿ ಆತುಂಡು ಜೀತ ಗೊಬ್ಬಾರೆ. ಈ ಒಂಜಿ ತಿಂಗಳು ಕುಲ್ಲವನೆಡ್ಡೆ ನಂದು. ನಮ್ಮ ಕನಕ ಮುಂದುಲ್ಲೇರು ಪಾಪ. ಹಾ, ನಿಕಲ್ ಖಂಡಿತ ಕೇನುವಾರಿ. ನಮ್ಮ ಕನಕದ ಮೊದಲೇರಿ ಇದಕ್ಕೆ ಒಂಚೂರು ಹೆಲ್ಪ್ ಮಾಡ್ತಾರೆ ಕಾಪುಜ ಪಂಡದು. ಸತ್ಯ ಎಂಕ್ ಕನಕದ ಬೇಲೆ ಒಂಜಿ ಗೊತ್ತುಜಿ. ಅನ ಎಲ್ಲಿಯಪ್ಪನ ಪೋಂದಿತ್ತೆ ಕನಕ ಗುಡ್ಡೆಗ್ ಮಾತ. ಇತ್ತೆ ಅಮ್ಮನೆ ಪಂಡೇರು ಬೊಚ್ಚಿ ಬರೊರ್ಚಿ ಖಾಲಿ ಉಂತುಂಡ ಯಾವು ಈಜಿನ ಪತ್ತಿರ್ದುಂಡ ಯಾರು ಎಂಕ್ ಪತ್ತಿರಂಡ ಯಾರು ಬೇತೆ ದಾಲ ಮಲ್ಪೆರ್ ಪೋಚಿ ಬಾಲೆಂದು ಮಂಡೇರು. ಅಂಚ ಮೂಲೆ ಉಲ್ಲೆ ಬೊಕ ಲಚ್ಚು ಯಾನ್ಲ ಇತ್ತನ ಮಾತ್ರ ಕೇನು ಇಜ್ಜಿನ ಕೇನು ಚಾಲು. ಅಂಚ ಪೂರ ಉಂಡು. ಮಗಲಿಗೆ ಫುಲ್ ಜಾಲಿ. ನೀ ಪಿದಯೇಲೆ ತೊಂದ ತೊಂದು ಬಾರೆ ಬಂಗೊಂಡು ಅಲ್ಕೇನು ಜಲ್. ನಡು ಬುಡ್ದು ಬರ್ತೀನಿ ಗೈಸ್. ಯಾನ್ ದೂರ ತುರುಗೆ ನಿಂಗೆ ಬಂಜಿ ಗೊತ್ತಿಲ್ಲ. ಎನ್ನ ಮೋನೆ ಸರಿ ಇಂಚಾಲೆ ಇಂಚಾಲೆ ಎಂಚಿನ ಎಂಚಿನ ಪಲ್ಲೆ. ಯಾನ್ ಲಚ್ಚುನು ಅವ್ಳು ನಡುಕು ಬಂದು ಬುಡ್ದು ಬರ್ತಿನ. ದಾದ ಪೋಲ್ ಬುಲಿ ಪೋಲೆ ಉಂದು ಅಲ್ಲ ಮೋನೆ ಇಂಚ ಎಂಕೆ ಬಂಜಿ ಗೊತ್ತಿಲ್ಲ. ಕಾವ್ಯ. ಮಾಗೆ. ದೊಡ್ಡ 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 ದೊಡ್ಡ. ಅಲ್ಲೇ ದೊಡ್ಡ ಬತ್ತೇರು, ದೊಡ್ಡ ಬತ್ತೇರು ಮಗ ಬೈ. ದೊಡ್ಡ ಜೋರು ಅಲ್ಲ. ದೊಡ್ಡ ದೊಡ್ಡ. ಜೂಚ್ಕಂತೀರಿ. ಜೂಚತ್ತವು ನೀರಾಗ. ದೊಡ್ಡ ಲೆಪ್ಲೆ ಲೆಪ್ಲೆ ಲೆಪ್ಪು ಜರ ದೊಡ್ಡ ಜೋರು. ಅಮ್ಮಗ ಬಚ್ಚಿಂಡು ಐಕ್ ಯಾನೆ ಹೋಯ್ತು ಒಂದುಲ್ಲೆ. ಅಬ್ಬಬ್ಬಾ, ಇನ್ನುಂಡು ಅನ್ಪುಲ ಕೆಜ್ಜಿ ಕಟ್ಟದು ಕೊಡ್ತೀರಾ ಇನ್ನು ಪತ್ತ ನಮ್ಮ ಮಗಳು ಅಮ್ಮ ಅಮ್ಮ ಅಂತ ಇಟ್ಟೊಂದುಲ್ಲ. ಸೌಂಡ್ ಕೇಂದ ಬೊಕ್ಕ ವಿಡಿ ಅನ್ಪೆ. ಬಾಯ್ ಬಾಯ್, ಒಂಜಿ ಕೈ ಟಾಪುಜಿ. ಅಮ್ಮ ಪಂಡೇರು ನಿಕ್ ಬಲ್ಲಿ ಯಾನೆ ಕೊನಪೆ ಕೊನಪೆ ಅಂದ್ ಆಂಡಲ ಕನತ್ತೆ ಒಲ್ಲುಂಡು ತೋಜಿಂಡ ಆಂಡಲ ಕನತ್ತೆ. ಒಬ್ಬ ಕೈ ಪೂರ ಕೆಂಪು ಕೆಂಪಂಡು. ಸತ್ಯ ಅಮ್ಮನಕ್ಲ ಬಂಗೊಂಡದೆ ನಮ್ಮ ಏನು ಅನುಭವಿಸೋನೇ ಗೊತ್ತಾಬನೆ. ದುಂಬು ಪೂರ ಎಂಚ ಮಲ್ತೊಂದು ಇತ್ತೆರ ಪಾಪ ಮರಿಯಲ್ಲ ಅನಗ ಕನಕದ ಅವಶ್ಯಕತೆ ಜಾಸ್ತಿ ಆತ. ದಪಂಡ ಎಂಕಲ್ ಗ್ಯಾಸ್ ಜಾಸ್ತಿ ಯೂಸ್ ಮಲ್ಪುಜ, ದಿಕ್ಕೆಲ್ಲ ಯೂಸ್ ಮಲ್ಪತ್ತ ಕನಕ ಬೋರ್ಡ್ ಹಾಕೊಂಡು ಇಕ್ಕಿದ್ದೆಲ್ಲ ಬೆಂದರ್ ದಿಕ್ಕೆಲ್ಲ ಗಂಡಲ ಬೋರ್ಡ್ ಆತ. ಅಬ್ಬಾ, ಸತ್ಯ ಬಚ್ಚಿನ್. ಇತ್ತೆ ಅಮ್ಮ ಎಂಕಾಂಡು ಎನ್ನಲಕ ಅಮ್ಮ ನಾಲ್ ಸರ್ತಿ ಕನತ್ತೇರು. ಅರೆಗೀತು ಬಚ್ಚಿದಿಪ್ಪು ಸತ್ಯ ಪಾಪ ಮಾರೆ. ಇತ್ತ ಅಮ್ಮನ ಕುಲ್ಲದು ಮಾತೆ ಯಾನೆ ಕನ್ನೋಡು ಬಚ್ಚಿಲ್ಲ ಮಲ್ಲೆಜ್ಜಿ ಯಾನಂತೆ ಬಚ್ಚುವೆ ಅತ್ತೆ ಎಂಕ್ ಬಚ್ಚಿನಿ ಯಾನಂತೆ ಬಚ್ಚುವೆ ಅಮ್ಮ ಬಚ್ಚಿನ ಬುರ್ಚಿ ಈತ ಮಾತೆ ಯಾನೆ ಕನಪುಂಜಿ ನಾನು ರಡ್ ಸತಿ ಕನಾರುಂಡು ಯಾನೆ ಕನಪ ಅಮ್ಮನ ಕುಲ್ಲದಿತ್ತೆ ಆರು ಕುಲ್ಲಿರ ಕೇನು ಜೇರ್ಬುಕ ಬೇಲೆ ಮಲ್ಪುನಕ್ಲೆಗ್ ಉಂಡಾತೆ ಬೇಲೆ ಮಲ್ತೊಂದೆ ಬೋಡು ಒಂಜಿ ಚೂರು ಬೇಲೆ ಮಲ್ಪಂದೆ ಆರಾಮಡು ಕುಲ್ಲುಂಡ ಬೊಕ್ಕ ಅಕ್ಲೆಗ್ ಆಪುಜಿ ಕೈ ಕಾಲು ಶುರು ಆಪುಂಡು ಉಂದು ಜಾಸ್ತಿ ಯಾನೆ ಕನಪೆ ಅಲ್ಪ ಪೂರ ಕಟ್ಟೊಂದುಲ್ಲೆ ಇನ್ನು. ಎಸ್ ವಿಡಿಯೋ ಬೊಕ್ಕ ಕಂಟಿನ್ಯೂ ಮಲ್ಪೆ ಬಾಯ್. ಎನ್ನ ಮಗಲು ಜೀವಿತನ ಮಾತ್ರ ಬೊಡಿಪ್ಪದು ಬಿಡ್ತಾನೆ ಅವ ಬೊಡಿಪ್ಪದು ಬಿಡ್ತಾರೆ ಅಲ್ಲಿ ತೋಜಿನ ದೂರ ಅರ್ದು ಏನು ಪೋಂದುಲ್ಲ ನಿಮ್ಮ ಅಲ್ಪರ್ದು ಇಡೆ ಮುಟ್ಟ ಕನ ನೋಡುಂದೆ ಅಡೆ ಮುಟ್ಟಕ್ಕೂ ನೋಡು ಪಾ ಎಂಗೆ ಸತ್ಯ ಬಚ್ಚಿನಿ ಆಂಡಲ ಹಟ್ಟಟ್ಟುಕೊಂಡು ಓಡತ್ತಿ. ಎಸ್ ರಡ್ನೇ ಸರ್ತಿದ ಎನ್ನ ಮೋನೆ ತೋಜಿನ ಹೆಜ್ಜೆ ಗೊತ್ತಿಜ್ಜಿ ರಡ್ನೇ ಸರ್ತಿದ ಕಣಕ್ ಕೊಣೊಂದುಲ್ಲೆ ಅಮ್ಮಮ್ಮಮ್ಮಮ್ಮ ಅವು ಮಡಲ ಅಡ್ಡದಿಕ್ಕು ನಂಚ ಶೀ ಬಚ್ಚಿನ ಮಾತ್ರ ಅಂಡಲ ವಿಡಿಯೋ ಮನ್ಪುನು. ಮಸ್ತ್ ದಿನಾರ್ದು ಬೊಕ್ಕ ಎನ್ನ ವ್ಲಾಗ್ಡ್ ಸಂಜೆ ಬರೊಂದುಲ್ಲೆ ಅವಲ ತುಳು ವ್ಲಾಗ್ಡ್ ಆಯೋರಿ ಜೆತ್ತೊಂದೆ ಪಾರ್ಕ್ಡ್ ಜೆತ್ತಲಕ ಸೋಕು ಎನ್ನ ಮೆಗ್ಯ ಗುಂಡತೆ ಎಂಚಿನಂಬೆ ಎಂಚಿನಂಬೆ ಕೊರ್ಚಾ ಆಯ್ ಗೊರ್ಚಿಗೆ ಎಂಚಿನಯ್ಯ ತಕ್ಕುವೆ ರಾತ್ರಿ ಆಡು ಗಣೇಶರು ಬಂದಿರು ಗಣೇಶರು ಬೈದ್ರು ಗಣೇಶರು ತುಲೆ ಎನ್ನ ಮೋಕ್ಯದ ಗಣೇಶರು ಬೈದಿರು ಏನು ಒಂಜಿ ಪಂಡುದು ಒಂಜಿ ರಡ್ಡು ಅರಾಂಡ್ ಗೈಸ್ ಒಂಜಿ ಅವಿಲ್ ಮಿಲ್ಕ್ ಅನತ್ ಕೊರ್ಲೆ ನನ್ನ ಗಂಡನಡ ಪಂಡು ಪಂಡ ಸಾಕಾಂಡು ಕನತ್ತು ಕೊರೊಂದಿಜ್ಜೇರು ಕನತ್ತು ಕೊರೊಂದಿಜ್ಜೇರು ಅಮ್ಮ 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 ಯಾನು ಮೂಲುಲ್ಲೆ ಹಾ ಎಲ್ಲ ಪಿರ ಪಿರ they ಅವಿಲ್ ಮಿಲ್ಕ್ ಗಂಡ ಗಂಡನಿ ಗೈಸ್ ಇತ್ತೆ ಫೈನಲ್ ಒಂಜಿ ಡಿಸಿಷನ್ ಮೂಲು ಪರ್ಂದುಂಡು ಇತ್ತೆ ಆ ಪರ್ದ ಆಪುಂಡು ಓ ಪರ್ದಾಂಡ ದಾನೆ ಪ್ರಬುಟ್ಟು ಪ್ರಬುಟ್ಟು ಅವಲೇ ಪುಣೆ ಅಂಚನೆ ಮನ್ಪುಣೆ ಪ್ರಬುಟ್ಟು ದೆಕ್ ನೆಲ ಕಡಲೆ ಉಂಡು ಬಾದಾಮಿ ಅವು ಮಾತ ಉಂಡು ಅಂದು ಕನಲೆ ಅವಿಲು ಇಂದು ಬಜಿಲ್ಲ ಬೊಕ್ಕ ಪೇರು ಇತ್ತೆ ಕನಾರೆ ಎನ್ನ ಕಂಡನಿ ಪೋಪೇರು ಬೊಕ್ಕ ಅವಿಲ್ ಮಿಲ್ಕ್ ಎಂಚ ಮಲ್ಪನಿ ಬಂದಿಗೆ ತೋಜರ ಅವಿಲ್ ಮಿಲ್ಕ್ ಎಲ್ಲ ಪಾಡ ಮಿಕ್ಸಿಗೆ ಪಾಪ ಸೋಕು ಸಣ್ಣ ಬಾರಿ ಸರುಲ್ಲಾರಿ ಇದು ಅಮ್ಮೇರ ಮಗಲ್ ಒಂಜೇಲ ಕಾತೇರು ಅದೇ ರಾತ್ರಿ 10 ಗಂಟೆ ದೊಕ್ಕ ವ್ಲಾಗ್ ಮಲ್ತೊಂದುಲ್ಲೆ ಕನ ಕನತ ಪೂರ ಬಚ್ಚಿದಿತ್ತನೆ ನನ್ನ ನೀರು ಪೂರ ಆದ ಅವಡತೆ ತುಲಿ ಬೊಕ್ಕದಾದ ಪಂಡ ಮನುಷ್ಯನಕ್ಕೆ ಏನೊಂದುಲ್ಲ ಕುಕಿಂಗ್ ವ್ಲಾಗ್ ದಾನೆಜ್ಜಿ ದಾನೆಜ್ಜಿ ಪಂಡದು ಅವೇ ಕನಕದ ಪ್ರಾಬ್ಲಮ್ ಆದಿತ್ತಂಡು ಇತ್ತೆ ಕನಕ್ ಕನತ್ನಾಂಡತ ನನ್ನ ಐನಾತ್ ಕುಕಿಂಗ್ ವ್ಲಾಗ್ ಮಲ್ಪೆರೆ ತೂಪೆ ಓಕೆನಾ. ಬೊಕ್ಕ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಇನಿ ಜಾಸ್ತಿ ವಿಡಿಯೋ ಎಲ್ಲ ಮಲ್ಪೆರೆ ಕಾಯ್ಜಿ ದಾಯ ಪಂಡ ಒಂದೇ ಆಂಡ್ ಬೇಲೆನೇ ಆಂಡ್. ಎಸ್ 10 ಗಂಟೆ ಆತುಜಿ ಒಂಬರೆ ಒಂಬರೆ ಆಂಡ್ ಆತೆ ನನ್ನ ನೀದು ಉಂಡುದು ಚೆಪ್ಪೋಡು ಉಂಡುದಾತನ ಹೊರತ ನನ್ನ ಬಡಾಣ ಮಾತ್ರ ಉಂಡ್ಕೊನು. ಎಸ್ನಿತ ವ್ಲಾಗ್ ಇತ್ತೆ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪನ್ನದು ನನ್ನ ವ್ಲಾಗ್ ತಿಕ್ಕ bye take care.